ಉಂಡು ಅವು ಎಲ್ಲ ಎಲ್ಲ ನಡ್ಡೆ ಮುಖ ಪುರಿ ಪಾಟ ಉಂಡು ಪಟಾಕಿ ಅಮ್ಮ ಪಟಾಕಿ ಪಾಡ ಮಂಗೇರಿ ಮಂಗೇರ್ಲೆ ಇಂದು ನೆಲ ಚಕ್ರ ಮಂಗೇರ್ಲೆ ಬಿಟ್ರೆ ಕೃಷಿತೆ ರಜೆ ಪಂದಿಜ್ಜಿ ಬೇಲೆ ಮಾತೊಂದೇ ಪೊಡಿ ಇಲ್ಲ ಇತ್ತನೆ ಡೈಲಿ ಬೇಲೆನು ನಿಷ್ಕಲ್ಮಶ ಮನಸ್ಸು ನಿಯತ್ತದ ಪ್ರಾಣಿಲಿ ಮೂರ್ದು ಬೆಚನೆ ಪಾರ್ದಿತ್ತು ಬಲೆ ಬನ್ನಿ ಬಲೆ ನೆಕ್ಸ್ಟ್ ಬಲೆ ಇಡಿ ಲಾಭ. ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್. ಇನಿ ಈವ್ನಿಂಗ್ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಪಕ್ಕಡಿಂಚ ಕುಲ ಒಂದಿತ್ತೆ ಆತನ ವ್ಲಾಗ್ ಮನ್ಪುಗ ನಾಂಡ್ ಇಂಚ ದಾದ ಪಂಡ 4 ಗಂಟೆ ಒಂದು ಹೊತ್ತನ ಬೊರಿ ಪೇರ್ಕೊನೋಡು ಜನ ನಿಲ್ಲಲ್ಲತ. ಇನಿ ಯಾನ್ ಗೋಬಿ ಮಂಚೂರಿ ಮನ್ಪೊಡು ಒಂದೇನೊಂತೆ ಐಕ್ ಪಂಡ ಕೋಡೆ ಆನ್ ಫ್ಲವರ್ ಕಣತ ದೀತೆ ಅಂಚ ಫ್ಲವರ್ ಬರ್ಪುಂಡ ಜನ ಗೊತ್ತಿಜ್ಜೆ ಎಂಕ್ ಕಜಿಪು ಬೆಂಡಿಕಾಯಿ ಮನ್ಪೊಡಾತಿ ಬೆಂಡಿಕಾಯಿ ಅಂಗಡಿ ಕಣದನ ಉಂಡು ಗೈಸ್. ಒಂದು ಫ್ಲವರ್ ಒಂದು ಯಾವ ಜಿಂದ ಅಪ್ನಿಂಗ್ ತೂಕ ಅಂಗಡಿ ಇತ್ತೆಂಡ ಕನಕ ಬೊಕ್ಕ ಪ್ಯಾರಂಡತ ಅಂಚ ಇನಿ ಗೋಬಿ ಮಂಚೂರಿ ತಿನ್ನೆರ ಮನಸ್ಸಾತನ ಪಂಡ ಇಂಕ್ಲೆ ನಾನು ವೆಜ್ ಲಾಸ್ಟ್ ಒಂದು ಬತ್ತಂಡು ಒಂಜಿ ಇತ್ತೆ ಒಂಜಿ ವಾರ ಆಯ್ ಬೊಕ್ಕ ಬೊಕ್ಕ ನಾನ್ ವೆಜ್ ತಿನ್ನೋಲಿ ಆತ. ಆಯ್ ಬೊಕ್ಕ ಎಲ್ಲೆ ಬ್ರಹ್ಮ ಕಲಸದ ಹೊರ ಕಾಣಿಕೆ ಪೂರ ಪೋಯಾರ ಐಲ್ ಬೊಕ್ಕ ಇಂಕ್ಲ ಬ್ಲೌಸ್ ಪೂರ ಸ್ಟಿಚ್ ಕೊರ್ದ ಐನ್ ಮಾತ ಕನೋಡು ಜನ ಇಲ್ಲ ಇಂಕ್ಲ ಪೇಂಟಿಂಗ್ ಮಾತ ಪ್ಯಾರಂಡು ಅಂಚ ಇನಿ ಗೋಬಿ ಮಂಚೂರಿ ಮನ್ಪುಕಂದು ಮನಸ್ಸಾತಂಡು ತೂಕ ದಾದಪ್ಪ ಬಂದು ಕಂಟೆಂಟ್ ಇಜ್ಜಿ ಲೈಕ್ ಗೋಬಿ ಮಂಚೂರಿ ಮನ್ಪು ಪಂಜಿಗ್ಲ ಹಾಕೊಂಡು ಕಂಟೆಂಟ್ಗ್ಲ ಹಾಕೊಂಡು ಏರ್ಲ ತೋಚು ಕಾಲೊಂಜಿ ಜೀದಿ ದಾದಶಕ್ಕೆ ಉಂಡು ಉಂಡಮ್ಮ ಬದನೆ ಅವ ಆಯ್ತು ಉಂದು ಅಮ್ಮ ಏನ ಪುರಿ ಬದಾನೆ ಪುರಿ ಮತ್ತು ಅಂಗಡಿ ಮಾತು ಇಪ್ಪುಂಡು ಮಾರು ಉಲ್ತು ಬರ್ಪುಂಡು ಐಕೆ ಹೆಂಚು ನಾನು ಸಿಂಪಡಿ ಸಾವಿರ ಅಂದು ಈ ಪಜ್ಜಿರು ಒಕ್ಕೊಂಡಿಲ್ಲ ಉಂಡು ಉಂಡು ಬದ ತೂಪೇನೆ ಉಲ್ಪುಂಡು ಈ ಮುಂಚಿನ ಈ ಮುಂಚಿದ ಮೀನು ಉಂಗೋಡು ಅದು ಉಪ್ಪು ಆಡು ಉಂಗದು ಕಾಯಿಪೇರತ ಬಟನ್ ಹಾಕಿ ಉಂಡು ಅವು ಎಲ್ಲ ಎಲ್ಲ ನಡ್ಡೆ ಮುಖ ಪುರಿ ಪಾಟ ಉಂಡು ವಾ ಐಟೊಂಜಿ ಅದು ಐಪೊಜ್ಜಿ ದೈ ಬುಲ್ಲಿನ ಹಚ್ಚು ನಾಡು ಅವು ತುಯ್ಯರ ಅಂಚತ ಡೆಪ್ಪು ಚೌಕೆಲ್ಲ ಒಂಜಿ ಬಸಳೆ ಆಲಂಡು ಬಸಳೆ ಮನೇಲಿ ಗುಂಪು ಮನ ಅವು ತೋಟೋಡು ಅಪ್ಪಡ ಬೊಕ್ಕ ಪಂಡ ನೆಪ್ಪು ಜೇರು ಅವು ಅಂತೆ ಬೇತೆ ಜಾತಿದ ಬೊಕ್ಕ ಕನಪೆ ಹಾ ಬೊಕ್ಕ ಅಮ್ಮ ಗರ್ಗೊಂಡ ತೂಂದ ಅರ್ಪೆ ಬಯ್ಯ ಇತ್ತೆ ಪೇರ್ಬೋದು ಇತ್ತೆ ಬೋರಿಯರ ಗರ್ಗೊಂಡ ತೂಂದ ಅರ್ಪೆ ಒಂಜಿ ಬೊಕ್ಕ ಕತ್ತಿ ಉಂಡ ತೂ ತೊಟ್ಟೆ ಮೂಲು ದಕ್ಕೊಂಡಿತ್ತೀನಿ ಸುಮಾರು ಬೋಡ ನಾವು ತೊಟ್ಟೆ ಇಂದೇ ಪಟಾಕಿ ಪಟಾಕಿ ಅಮ್ಮ ಪಟಾಕಿ ಪಾಡ ಮಂಗೇರಿ ಮಂಗೇರ್ಲೆ ಇಂದು ನೆಲ ಚಕ್ರ ಮಂಗೇರ್ಲೆ ಬಿಟ್ರೆ ಮಾತಾಡಿ ತೂಕೆ ಅಂತ ಒಂದರ್ಪೆ ಗರ್ಗೊಂಡ ಗರ್ಗ ಪಂಡ ಐಕಿಂಜ ಪೇರು ನೆಟ್ಟು ಕನ್ನಡ ಬ್ರಾಹ್ಮಿ ಭೃಂಗರಾಜ್ ಭೃಂಗರಾಜ್ ಏಯ್ ದಾದೆ ಚಿಟ್ಟಿ ಎಂಕ್ಲ ಉಂಡತಾ ಅಲ್ಲ ನಾವಿಲ್ಲ ಹೋ ಒಂಜಿ ಒಂಜಿ ತರಕಾರಿ ಒಂಜಿ ಬಿತ್ತುವಾಡ್ರೆ ಉಪ್ಪುಚಿ ಸಂತೆ ಒಂದು ದಾದ ಪಂಡ ಒಂದು ಎಣ್ಣೆ ಉಂಡತೆ ಹೇರ್ಗ್ ಎಂಕಲ್ ಜಾಸ್ತಿ ಗರ್ಗದ ಎಣ್ಣೆ ಪಾಡು ಮ ದುಂಬು ಎಲ್ಲಿ ಪುನಃ ಮಾಡುವಂತೆ ಮಸ್ತ್ ಎಡ್ಡೆವು ತರೆಗೆ ತಂಪು ಅವಾಗ ಹೇರ್ ಫಾಲ್ಗೆ ಅಂಚ ತೂಕ ಅವ್ರು ಉಂಡ ತೂಕ ತಿಕ್ಕೊಣ ನಮಕ್ ನಮ್ಮದು ಗುಜ್ಜೆ ಉಂಡತೀತೆ ಕಲ್ಲಿ ಕಂಡು ಗೈಸ್ ದಾದ ಗೊತ್ತುಂಡು ಇತ್ತೆ ವೀಕೆಂಡ್ ಬರ್ಪುಂಡದ ವೀಕೆಂಡ್ ಮನ್ನ ಕೆಲವೇರು ಮಾತೈತೆ ವೀಕೆಂಡ್ ಪಂಡ ರಜೆ ಇಪ್ಪುನಾಗ ಔಟ್ ಸೈಡ್ಗೆ ಒನಸ್ಗೆ ಪೂರ ಪೋಪೇರು ಡಿನ್ನರ್ ಅವು ದಾದ ಮಾತ ಪೋಪೇರತ ಅಂಚ ತಿನಿಯರ ಮಾತ ಹೋಟೆಲ್ಗೆ ಮಾತ ಪೋಪೇರು ನಿಕ್ಲೆ ವೀಕೆಂಡ್ ರಜೆ ಇಪ್ಪುನಾಗ ಅಂಚ ಪೋರ್ಚಿನ ಪನ್ಪುನತ್ತು ಏಪೋ ಬರೋಂಡತೆ ನಿಕ್ಲೆ ಇಲ್ಲಲ್ಲ ಅಡಿಗೆ ಮಾಡ್ತದೆ ಇಲ್ಲದಕ್ಲೆಗ್ ಇಲ್ಲಲ್ದಕ್ ನೋಡಿ ಕೊಲ್ದು ಅನಸ್ ಮನ್ಪುಲೆ ದಾದ ಪಂಡ ನಿಕ್ಕಿಲ್ಲ ನಿಕ್ಲ ಕೈಯಾರೆ ಅಡಿಗೆ ಮಲ್ತದ ಇಲ್ಲಲ್ದಾಕ್ಲೆ ಕೊರ್ಲೆ ಅಪಗ ಒಂಜಿ ಆ ಒಂಜಿ ಖುಷಿಯೇ ಬೇತೆ. ಇಂಚ ಔಟ್ ಸೈಡ್ ಪೋರ್ಚಿಂದ ಮನ್ಪುನತ್ತೆ ಎಂಕಲ್ಲ ಪೋಪ ಏಪಗರ ಎಂಕಲ್ ಏಪಗೋರ ಹೆಚ್ಚಾದ ಇಲ್ಲಲೆ ನಿಕ್ಲು ಒಂಜಿ ದಾದ ಸ್ಪೆಷಲ್ ಮಲ್ತೊಂದಿಪ್ಪುಲೆ ನಿಕ್ಲು ಒಂಜಿ ಅಡಿಗೆ ಕಲ್ತಿಲೆಕ್ಕಲ ಆಪುಂಡು ಕೊಂಚ ಒಂಜಿ ಖುಷಿಲ ಆಪುಂಡು ನಮ್ಮ ಇಲ್ಲದಕ್ಲೆ ಮಂತು ಕೊರಿಯತ್ತ ಪಂದು ಖುಷಿಯೇ ಬೇತೆ ಒಂಜಿ. ಇತ್ತೆ ಫಸ್ಟ್ ಗರ್ಗ ಬೋಡತ್ತೆ ನಮ್ಮ ಮುರಾಣಿ ಶುರು ಮಾಡ್ತದೆ ಗರ್ಗ ಎಂಕ್ಲ ತೋಟ ಇತ್ತೆ ಶೋಕಾಂಡ್ ಮಸ್ತ್ ಪಾಡೇರು ಮಾತ್ರ ಮುದೇಲಿಗೆ ಮಸ್ತ್ ಖರ್ಚು ಮಂದ ತೋಟಗೋಸ್ಕರ ಮುದೇಲಿ ಪಾಂಡನೆ ತಾಪುನು ನೆಕ್ ಪೂರ ಮಸ್ತ್ ಮುದೇಲಿ ಪಾಡ ಶೋಕಾಂಡ್ ಇತ್ತಂದು ಒಂತೆ ಬತ್ತುಂಡು ಅದಕ್ಕೊಂದು ಮಸ್ತ್ ದಾದಾದಿತ್ತುಂಡು ಮಣ್ಣುದ ಗುಣ ನಂದು ಅಂಚ ಒಂತೆ ಪೀಕಾದಿತ್ತು ಮಣ್ಣೆ ಆತ ಎಡ್ಡೆಜ್ಜಾಂಡು ಬಂದು ಆತ ಕಂಗದ ಎಡ್ಡೆಜ್ಜಾಂಡು ಇತ್ತಂತೆ ಬತ್ತುಂಡು ಪಂಡ ಐಕ್ ಮಸ್ತ್ ಈಟ್ ದಾದ ಮಾತ ಗೊಬ್ಬರ ಪೂರ ಮಸ್ತ್ ಪಾಡ್ದ ಅಂಚ ಅದನ್ನೇ ದೈವ ಉಂಡು ಅದನ್ನೇ ದೈವ ಉಂಡು ಇದೊಂದು ಗರ್ಗ ಓದುಂಡು. ಏರ್ಲ ತೋಜ್ಜೀರ್ ಮಾರೆ ದೊಂಬತ್ತು ಅಂಚ ಇಪ್ಪದಾಕೆ ದೊಂಬುಗ್ಲ ಬೇಲೆ ಮನ್ಪೀರಪ್ಪ ಮತ್ತೆ ಮನ್ಪುನಿ ಮೇಸ್ತ್ರಿನಾಕ್ಲೆ ಪೂರ ಅಕ್ಲೆ ಒಂಜಿ ಹೊಟ್ಟೆ ಪಾಡುಗೋಸ್ಕರ ಒಂಜಿ ಹೋರಾಟ ಮನ್ಪೇರೆ ನೆಕ್ ಇಂಜಿನ ಪನ್ಪೇರೆ ಈ ದೊಂಬುಗ್ಲ ದಾದ ಅನ್ಪುನಿ ಜೀವನ ಕೂಡ ಮಾತೇರ್ನ ದೊಂಬ ದಾದನ ಕೃಷಿ ತಗ್ಲೆಲ್ಲ ಅಂಚನೆ ಬರ್ಸ ಬಾರಾಡು ಅತ್ತು ದೊಂಬಿಪ್ಪಡು ನಷ್ಟ ಆಡು ಲಾಭ ಆಡು ಬೇಲೆ ಮಂತೊಂದೇ ಪೊಡು ನಿರಂತರ ಕೃಷಿ ತೆಗ್ ರಜೆ ಪಂದಿಜ್ಜಿ ಬೇಲೆ ಮಂತೊಂದೇ ಪೊಡು ಇಲ್ಲ ಇತ್ತನೆ ಡೈಲಿ ಬೇಲೆನು ಮುಗ್ಗೆರೆಜ್ಜಿ ಬದಾನೆ ಉಣ್ಣು ಮುಗಿ ತುಲಿ ಇದು ಶೋಕ ಶೋಕ ಆಪುಂಡು ಕೊದ್ದಿಯೊಲು ಕಜಿಪುಟ್ಟು ತೊಟ್ಟೆ ಕಾಣದಲ್ಲ ಎಂಕುಂಡತೆ ವೆಜ್ ಡಾಡು ನಾನ್ ವೆಜ್ ಡಾಡು ಒಯ್ಟೆ ಆವಾಡು ಅಡಿಗೆ ಸ್ಪೆಷಲ್ ಸ್ಪೆಷಲ್ ಅಂತ ಡಿಫ್ರೆಂಟ್ ಡಿಫ್ರೆಂಟ್ ಮನ್ಪುನಾಂಡ ಇಷ್ಟ ಆಪುಂಡು. ವೆಜ್ ಇಲ್ಲ ವೆಜ್ ಮಸ್ತ್ ವೆರೈಟಿ ಮಲ್ಪೆರೆ ಆಪುಂಡು ನಾನ್ ವೆಜ್ ಇರ್ದಿಲ್ಲ ಜಾಸ್ತಿ. ಒಂದು ತಿಕ್ಕಿಂದು ಅದು ಯಾವ ಬೆರಕೆ ವಾರದ ಮನ್ಪೊಡು ಬೇಕು ತರಕಾರಿ ಅವಿ ಬಂಡೆದ ಒಂದು ಬೆಂಡಿಕಾಯಿ ಮಾತ್ರ ಇಂದು ಎಡ್ಡೆ ಶೋಕುಂಡು ಪ್ಲಸ್ ಬದಾನಿ ಈತಿ ತಿಕ್ಕೊಂಡು ವರ್ಗ ಕಣ್ಣ ಕರೆಕ್ಟ್ ಇಜ್ಜಿ ಮಾರೆ ದುಮ್ಮ ಮಾತು ಇಟ್ಟಿದ್ದೇನೆ ಮುಲ್ಪ ಅಮ್ಮ ಕೇಣ್ಣನೆ ಬರ್ತೇನೆ ನಾನು ಪೋಯಿಲ್ಲಡೆ ಬೋರಿಯರ ಪೊರ್ತಾವು ತಕ ಕಂಜಿ ಅರೆದ್ದುನು ಟೈಮ್ ಆನಾಗ ಐಕ್ಲೆ ಗೊತ್ತಾವು ನಾವು ಪೂರ ಗಡಿಯಾರ ತೂದತ ಅಂಡ ಪೆತ್ತಲೆಗ್ ಮಾತ ಉಂಡದೆ ಕರೆಕ್ಟ್ 4 ಗಂಟೆ ಅನ್ನಾಗ ಅರೆದೆಲ್ಲ ಸ್ಟಾರ್ಟ್ ಮಾಡ್ತು ಟೈಮಿಂಗ್ ಬಂಡ ಟೈಮಿಂಗ್ಗೆ ಮೇಲೆ ಒಂಜಿ ಬೆಚ್ಚಿ ಗರ್ಗ ಮಾತದಾದನ ಪಜಿರ್ ಮಾತೊಂದು ನಿಮ್ಮ ಮಾತದಾದನ ಬೇತೆ ತೂಕ ನೆಕ್ಸ್ಟ್ ಟೈಮ್ ಇಜ್ಜಿ ಸದ್ಯ ಇಜ್ಜಿ ಖಾರ ಇದೆ ಬರ್ದಿರ ಏನೆಲ್ಲ ಕೊನೆಯಾರ ಬಾಕಿ ಉಂಟು ಇಂಚಿನ ಮಾರ ಏತು ಬೇಲೆ ಮಂಚಂಡಲ ಮುಗಿಜ್ಜಿ ಮುಲ್ಪ ಬೇಲೆ ಉಂಟು ಲಾಗೇರ ಮತ್ತೆ ಗುಯಲ್ ಮಾತ ತುಯ್ಯರೆ ಕಮ್ಮಿ ಆತ ಸ್ವಲ್ಪ ಲೆಚ್ಚಿ ಬೊಕ ದಾದ ಪಂಡ ಈಜ ನಾನು ಪನಡು ನೆನಪು ಮಂತೆ ಇತ್ತೆ ತೂಲೆ ಏನು ಕೆಲವು ಒಂಜಿತ್ತು ಸೋಷಲ್ ಮೀಡಿಯಾಡ ಒಂಜಿ ತೋದಿಪ್ಪ ಐತಾನೆತ್ತ ಹೋರಾಟ ಕರ್ಮ ಇಂಚಿನ ಮಾತೆ ಇಪ್ಪು ಅಂಚ ಐತೆ ಎನ್ನಿಲೆ ಇತ್ತೆ ಸಮಾಜ ಪನ್ಪುನು ನಮ್ಮ ಇತ್ತೆ ಸಮಾಜ ಸಾರಿಜ್ಜಿ ಸಮಾಜ ಸಾರಿಜ್ಜಿ ಪನ್ಪದ ಫಸ್ಟ್ ನಮ್ಮ ಸಾರಿ ಇಲ್ಲ ಏತಂತು ಓಡು ಇತ್ತೆ ನಿಕ್ಲೆ ಎನ್ನಿಲೆ ನಮ್ಮ ಬಗ್ಗೆ ನಮ್ಮ ಯೋಚನೆ ಮಂತದ್ದು ನಮ್ಮ ಇಲ್ಲದಕ್ಲಿನ ಬಗ್ಗೆ ನಮ್ಮ ಯೋಚನೆ ಮಂತೊಂದು ಅಂತೆ ಜವಾಬ್ದಾರಿ ಇತ್ತದು ನಿಯತ್ತುಡು ಬೇಲೆ ಮಂತೊಂದು ಇತ್ತಂಡ ಬೊಕ್ಕರಿಯ ತೊಂದರೆ ಮನ್ಪಂದೆ ಬದುಕೊಂದಿತ್ತಂಡ ನಮ್ಮ ಒಂಜಿ ಸಮಾಜ ಉಂಡದ ಕೊಲೆ ಐಬೊಕ್ಕ ಕಳ್ಳತನ ಸುಲಿಗೆ ಒಂದು ಓಲೆ ಇತ್ತದ ಅಂದು ನಮ್ಮ ಜಗತ್ತೇ ಅದ್ಭುತವಾಗಿತ್ತದು. ನಮ್ಮನೆ ಸರಿ ಪೂಜಾ ನಮ್ಮನೆ ಕಲ್ಪೆರೆ ಯಾಲ ತಿರ್ಕೊಂಡು ಯಾಲ ಲೈಫ್ ಮಸ್ತ್ ಕಲ್ಪೆರೆ ಉಂಟು ಅಂದ್ರೆ ನಮ್ಮ ನಿಯತ್ತಿಡು ಬದುಕೋದು ಅವೇ ಒಂಜಿ ನಮ್ಮ ಏನಪ್ಪಂತ ಸಮಾಜ ಕೊರ್ಪುನ ಒಂಜಿ ಕೊಡುಗೆ ಅವೇ. ಪಾಪ ಕೆಲವು ಜನ ಏತೇತು ಬಂಗ ಒಂಜಿ ಒಂಜಿ ಬರ್ತದೆ ಮನಸ್ಸುಗೋಸ್ಕರ ಫ್ಯಾಮಿಲಿಗೋಸ್ಕರ ಹೋರಾಟ ಮಾಡ್ಕೊಂಡು ಇಪ್ಪೇರು ಇತ್ತೆ ರೈತೇರ್ಲ ಪನ್ಪುನು ಕೆಲವರು ಬಂಗ ಇತ್ತನಗ್ಲೆ ಗೊತ್ತುಂಡು ಜವಾಬ್ದಾರಿ ಇತ್ತನಗ್ಲೆ ಮಾತ್ರ ಕೆಲವರಿಗೆ ದಾಲ ಗೊತ್ತುಜ್ಜಿ ಒಟ್ಟಾರೆ ಶೋಕಿ ದಾದಾನ ನಮಗೆ ದಾನೆ ನಮ್ಮ ವೇಳೆ ನಮ್ಮ ಉಂಟ ನಮ್ಮ ನಮ್ಮಲ್ಲ ಲೈಫ್ ಮಸ್ತ್ ಕಲ್ಪೆರುಂಡು ಮಸ್ತ್ ಹಾರ್ಡ್ ವರ್ಕ್ ಮಾಡ್ಪೆರುಂಡು ನಮ್ಮ ಬಗ್ಗೆ ನಮ್ಮ ಯೋಚನೆ ಅನ್ಕೋದು ಫಸ್ಟ್ ನಿಕ್ಲಾತಿ ನಿಕ್ಲಿನ ಬಗ್ಗೆ ನಿಕ್ಲಿ ಯೋಚನೆ ಅನ್ಕಲಿ ನಿಷ್ಕಲ್ಮಶ ಮನಸ್ಸು ನಿಯತ್ತದ ಪ್ರಾಣಿ ಕೈಲಿ ದೇವಸ್ಥಾನಗ ಅಮ್ಮ ಗರ್ಗ ತಿಕ್ಕಿಜಿ ಒಂಜಿ ಒಂಜಿ ಇಜ್ಜಿ ತೋಟೋಡು ಏನ್ ಪೋದು ಪಿರೊಂಜಿ ಫ್ಲವರ್ ಕನಕ್ ಗೋಬಿ ಇನ್ನು ಮೂರ್ದು ಬೆಚ್ಚನೀರು ಪಾರ್ದಿಕ್ಕ ಬದಾನೆ ಕಜ್ಜಿಪ ಅವಳು ಗೋಬಿ ಅವಳು ಅಡ್ಡೆ ಆಡ್ಬಾರ್ದು ಅಡ್ಡೆ ಹೆಂಗೆ ಕಡಿದೀವಿ ನಾನು ಮೂರ್ದು ಬೆಚ್ಚನೀರು ಪಾರ್ದಿಕ್ಕ ಒಂದು ಶೋಪು ಶೋಪು ಎಸ್ ಕಜ್ಜಿಪಾಂಡು ಬದಾನೆ ಬದನೆ ಬೆಂಡೆಕಾಯಿ ಗೈಸ್ ಗೋಬಿ ಮಂಚೂರಿ ಕಲತೀತೆ ತೈತೆ ಎಣ್ಣೆಡ್ ಕಾಯ್ಪೊಡು ದಾದ ಪಂಡ ಯಾನ್ ಈಸಿ ಆದ್ ಚಿಕನ್ ಕಬಾಬ್ದ ಪೊಡಿ ಉಂಡತ ಐಟ್ ಯಾನ್ ಮಿಕ್ಸ್ ಮಂತ್ ದೀತೆ ಬೊಕ ಐನ್ ನೀರು ಕಾರ್ನ್ ಫ್ಲೋರು ಐನ್ ತಿಕ್ಕಿನ ಪಾಡ್ದ್ ಮನ್ಪುನು ಪಂದ್ ಕಬಾಬ್ದ ಪೊಡಿಡೆ ಸುದಾರ್ತೀನಿ ಐನ್ ಕಾಯ್ಪೊಡು ಮಿಕ್ಸ್ ಕಬಾಬ್ದ ಪೊಡಿ ಮಿಕ್ಸ್ ಮಂತ್ ದೀತೆ ಎಣ್ಣೆ ಕಾಯ್ಡ ತಾಯ್ತೆ ನನ್ ಗೊತ್ತು ಮೀಡಿಯಂ ಫ್ಲೇಮ್ ದೀತೆ ಬೊಕ ಫ್ರೈ ಮಾಡಿ ಗೈಸ್ ನಾನು ಟೊಮೆಟೊ ನೀರು ಒಟ್ಟಿಗೆ ಮೂರ್ತೆ ನಂಗೆ ಔತಿಕ್ಕದ ನೈನ್ ಮೂರು ತೀತೆ ಏನು ಬೊಕ್ಕ ಫ್ರೈ ಮಾಡ್ತೀನಿ ನಾನು ಇತ್ತಿನ ಐಟಮ್ ಪಾಡ್ದೆ ಗೋಬಿ ಮಂತುಂಡು ರೆಡಿ ಫ್ರೈ ಮಂತಂಡ roast up guys gobi ready and guys in the next day ಎಂಕಲನ ಇನಿ ಬ್ಲೌಸ್ ಕನಾರ ಪೋಂದಿಲ್ಲ ಬಿಸ್ ರೋಡ್ಗು ಇನಿ ಹೊರಕಾಣಿಕೆ ಪೂರ ಪ್ಯಾರಂಡು ಅಂದು ಅಂಚ ಇತ್ತೆ ಎಂಕ್ಲಿ ಇತ್ತೆ ಬೇಗ ಪಿದಾರ್ದ ಒರಂಬಾರೆಕ್ ಒರಂಬಾರೆ ಕರೆಂಡು ಪಂಡ ಬೇಗ ಪೋದು ಬರುಲಿ ಅತ ಮತ್ತೊಂದು ಹೊರಕಾಣಿಕೆ ಮಾತ ನಾನ ಒಂಜಿ ವಾರ ಫುಲ್ ವ್ಲಾಗ್ ಅತಯ್ಯ ಅಂಚ ಬ್ಲೌಸ್ ಪೂರ ಕಣ ನೋಡು ಚೀಟ್ ಪೂರ ಬತ್ತಂದಲ್ಲ 730 ರೂಪಾಯಿ ಬ್ಲೌಸ್ ಕೇನ್ ಗವ ಹೌದು ಅದೇ ಇದು ಜಾಸ್ತಿ ಇದೆ ಅಕಲ ಮ್ಯಾಕ್ಸಿಮಮ್ 400 ಬಂದು 670 ಬಾರ್ದೆ ಒಂದು ಯಾನ ಪನ್ಪೆ ಹೈ ಫೈ ಫೋಂಡವರ ಮಲ್ಲ ಕಾಸ್ ಒಂದು ಕಾಸ್ ತಕ್ಲಿ ಬೋಡಾತೇರಿ ಹೈ ಫೈ ಹೊರ ಪೋಂಡ ಬಕ್ಕ ಬೋವ ಯಾರು ಅಂದು ಅಂದು ತೂಕ ದಾದಾಪುನ ಬೊಕ್ಕ ತೂಪ ಅಂದ್ಲೆ ಇಂಚ ಮಾತ ಬ್ಲೌಸ್ ಸ್ಟಿಚ್ ಮಂದಿರ್ ಪಂದತ ಬ್ರಹ್ಮ ಕಲಸಾಗ ಮಾತ ಬಲೆ ರಾಯ್ದ ಎಂಚ ಮಾತ ತಿಕ್ಕು ಎಂಕ್ಲ ಅವಲೆಪ್ಪ ಕಾಂಡೆ ಬಯ್ಯ ಪೂರ ಅಂಚ ಬಲೆ ಮಾತ ಇಜ್ಜಿ ನಾನಾಯ್ತು ಡೈಲಿ ಪಾಡುವೆ ನಾನು ಎಂಚ ಗೊತ್ತುಂಡಾ ಇನಿ ಶೂಟ್ ಮಂತದಲ್ಲೇ ಪಾಡ್ನಿ ಗೊತ್ತಾಂಡಾ ಎಂಗ್ಲವ್ರು ಪೋದ್ ಬರ್ಪ ಅವೇ ಬೇಲೆ ದೇವಸ್ಥಾನ ಇಲ್ಲ ದೇವಸ್ಥಾನ ಇಲ್ಲ ಬಾರಿ ಸೋಕು ತೋಜಾಲು ಅಲ್ಲಿಗೆ ಅವರ ಡ್ರೆಸ್ ಚೇಂಜ್ ಅನ್ಪುನ ಅರ್ಧ ದೀಪನವಳು ಒಂದು ವಾರ ಕೊರೋನಾ ಅಂಚನೆ ಆಪುನ ಒಂಜಿ ವಾರ ಆಪುನ ತಾರಿಗೆ ಬಾತಂ ಪೋಯಿ ಅದಾ ಅಂಚನೆ ಆಪುಂಡಿ ಎತ್ತು ದೂಲ ಅಂದು ಅವೇ ಮಲ್ಲ ಬಂಗಪ್ಪ ಮಾತಿರಲ್ಲ ಬಲೆ ರೈಸ್ ಎಂಕ್ಲ ಬ್ಲೌಸ್ ಟೈಮ್ ಐದು ಮುಖಂಜಿ ನೀನು ಐಸ್ ಕ್ರೀಮ್ ತಿನ್ನರ ಬತ್ತ ಹೊಸೊಟ್ಟು ಅಂಗಡಿ ಹತ್ತನು ಅಂಜ ಹೊಸಟ್ಟು ಓಪನ್ ಏಪ ಮುರಾಣಿ ಬತ್ತಿತ್ತೇನವರ ಇತ್ತೇರ್ಲಿತ್ತೇರು ನೋಡು ಒಟ್ಟೆ ಬೈದೀನಿ ಒಟ್ಟೆ ಬೈದೀನಿ ಒಡೆ ಪೋನಾಗ ತೂಕ ಎಂಚುಂಡು ఒక ನಿಕ್ಲಿಲ್ಲ ಬಲೆ ಇದೆ ಹೊಸ ಓಪನ್ ಮಾಡಿದಿನ ತಾ ಅಕ್ಲೆ ಇಲ್ಲ ಹೆಲ್ಪ್ ಆಪು ಹಿಂದಿ ಬಾತೆರ ಮೇಲೆ ಹಿಂದಿ ಬರ್ತಿಚ್ಚಿ ಚೇರ್ ತೂಕುಂಡತ ಪಾಪ ಪೊಸತ್ತಾದಿತ್ತು ಬಿಸ್ನೆಸ್ ಬಿಸ್ನೆಸ್ ಪೊಸತ್ ಬ್ಲೌಸ್ ಆದಿಜ್ಜಾಂಡ್ ಎಂಕಲ್ ರೆಡ್ ಬ್ಲೌಸ್ ಹಾಕಿಚ್ಚಿ ರೆಡ್ ಬ್ಲೌಸ್ ಪತ್ತೊಂದು ಐದ ಸೇವ್ ಪುರಿ ತಂಡ ಏನೊಂದಿಲ್ಲಲ್ಲ ಐಸ್ ಕ್ರೀಮ್ ಬರೋಡಾದಿ ಸೇವ್ ಪುರಿ ತಿಂದಲ್ಲ ಐಸ್ ಕ್ರೀಮ್ ಎಡ್ಡುಂಡ ಬಲೆ ಬನ್ ಬಲೆ ಬೆಸ್ಟ್ ಬಲೆ ಇಡಿ ಲಾಭ ಅಂದು ಇದು ಬಂಗ ಬಿಸ್ನೆಸ್ ಪಂಡ ಗೈಸ್ ಕಡೆಗೆ ಪೋದಿತ್ತ ಅಂಡ್ ಒಂದು ಬ್ಲೌಸ್ ಜನನಿನ ತಿಕ್ಕಿದಂಡೆ ಶೋಕ್ ಆತನಿಗೆ ಮಸ್ತ್ ಸೂಪರ್ ಆತನಿಗೆ ಜಾಸ್ತಿ ರೇಟ್ ಆಂಡಲ ಶೋಕ್ ಆತನ ಪಂಡಲ್ ಎನ್ನ ತಿಕ್ಕೋಡಾತೆ ಎಲ್ಲ ಕನೋಡು ಎಲ್ಲ ಪಂಡ ಯಾನ್ ಬೇತಕಲ ಕನಪಾವೆ ಬೊಕ್ಕ ಏಪಲ್ ಏರ್ ಪೋಪುಂಡು ಅಂಚ ಐರ್ದೊಕನಿಗೆ ತುಪ ಶೋಕ್ ಆತನ ಪಂಡಲ ಅದು ಕರೆಕ್ಟ್ ಫಿಟ್ಟಿಂಗ್ ಪೂರ ಕರೆಕ್ಟ್ ಉಂಡು ಪಂದ್ ತೂಕ ದಾದ ಎಂಚೂರು ವೆಯ್ಟ್ ಗೇನ್ ಆಯಂದ ಅವನುಂಡು ನಾನು ತೂಡತಿ ದಾದ ಅನ್ಪುನು ಅಂಚ ತೂಕ ದಾದ ಸಾರಿ ಮೂಲು ಉಂಡು ಎಲ್ಲಂಜಿ 26 ತುತ್ತಾರೆ ಅಂಚ ಗೈಸ್ ಏನಿತ ಬ್ಲಾಗ್ ಈತೆ ಇಂಥ ಬ್ಲಾಗ್ ಇದೆ ಎನ್ ಮನ್ಪೆ ನನ್ನ ಇನ್ಸ್ಲಿಗೆ ನನ್ನ ವಿಡಿಯೋದ ಟಿಕೆಟ್ ಪ್ಯಾಟ್ನ ಟೇಕ್ ಕೇರ್ ಬಾಯ್ ನನ್ನದ ವಿಡಿಯೋ ಮಾತಾ ಇಂದುವೆ ಟೆಂಪಲ್ ದೆಪ್ಪಳು ಏಪಲ ಡೈಲಿ ಅಂಚ ಬಾಯ್.